ಮಾತೆರೆಗಳ ಸೊಲ್ಮೆಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ಇನಿ ಯಾನು ಉಡುಪಿದ ಕಲ್ಸಂಕ ಜಂಕ್ಷನ್ ಉಡುಲ್ಲ ನಿಖಿಲ್ ತೂವೊಂದುಲ್ಲರು ಟೀಮ್ VMF ನಿಟ್ಟೂರು ಮೊಗಲಿನ ಅಬ್ಬರದ ಪಿಲಿಕುಲು LED ಸ್ಕ್ರೀನ್ ಇಡು ಡಿಸ್ಪ್ಲೇ ಆವೊಂದುಂಡು ಇದು ಯಾನು ಬೈದಿನ ಉದ್ದೇಶ ದಾದಂದು ಪನ್ನಡ ಟೀಮ್ VMF ನಿಟ್ಟೂರು ದಗಲು ಒಂಜಿ ಪಂತೋನು ಆಯೋಜನೆ ಮಲ್ದೇರು ಪಂಡ ಕಾಂಪಿಟಿಷನ್ ಆಯೋಜನೆ ಮಲ್ದೇರು ಬಲ್ಲೆ ರೀಲ್ಸ್ ಮಲ್ಪುಗ ಪನ್ಪಿನ ಒಂಜಿ ಬಾರಿ ಪೊರ್ಲುದ ಕಾಂಪಿಟಿಷನ್ ಈ ಕಾಂಪಿಟಿಷನ್ ಇಡು ಪಾಲು ಪಡೆ ಓಡಾಂಡ ನಿಖಿಲ್ 13 ಸೆಪ್ಟೆಂಬರ್ 2025 ಉಲೈ ನಿಖಲ್ನ ಪುದರನ್ನು ಮುಲ್ಪೊಂಜಿ ಸ್ಕ್ರೀನ್ ಒಂಜಿ ವಾಟ್ಸಪ್ ನಂಬರ್ ಬರೋದುಂಡು ಆ ನಂಬರ್ಗೆ ಕಾಲ್ ಮಲ್ತದ್ದು ನಿಖಿಲಿನ ಪುದರನ್ನು ನೋಂದಾವಣೆ ಮಲ್ಪಡು ಈ ಒಂಜಿ ಪಂತದ ನಿಯಮ ದಾದ ಅಂದು ಪನ್ನಡ ನಿಖುಲು ಒಂಜಿ ಸ್ಪರ್ಧಾಳು ರಡ್ಡು ರೀಲ್ಸ್ ಮಲ್ಪನ ಅವಕಾಶ ಉಂಡು ನಿಖುಲು ಏಪ ರೀಲ್ಸ್ ಮಲ್ಪಡು ಅಂತ ಪನ್ನಡ ಅಷ್ಟಮಿ ದಾಣಿ ಪನ್ನಡ 14 ಸೆಪ್ಟೆಂಬರ್ 2025 ಐತಾರ ದಾಣಿ ನಡಪುನ ಜಿತ್ತಿನ ಊದು ಸೇವೆ ಆದುಪಡು ಅವೇ 15 ಸೆಪ್ಟೆಂಬರ್ 2025 ದಾಣಿ ಸೋಮವಾರ ದಾಣಿ ನಡಪುನ ಜಿತ್ತಿನ ಲೋಬನ ಸೇವೆ ಒಂದು ರಡ್ಡೆತ್ತ ರೀಲ್ಸ್ ಮಲ್ಪಲಿ ಒರಿಯಾಗ ರಡ್ಡು ವಿಡಿಯೋ ಮಲ್ಪನ ಅವಕಾಶ ಉಂಡು ರೀಲ್ಸ್ ಮಲ್ತದು ನಿಖಲ್ನ ಇನ್ಸ್ಟಾಗ್ರಾಮ್ ಪೇಜ್ಡ್ ಅಪ್ಲೋಡ್ ಮಲ್ಪಡು ನಿಖಲ್ನ ಇನ್ಸ್ಟಾಗ್ರಾಮ್ ಪೇಜ್ಡ್ ಅಪ್ಲೋಡ್ ಮಲ್ಪನಾಗ ನಿಖಲು ಟೀಮ್ VMF ನಿಟ್ಟೂರು ಪನ್ಪಿನ ಪೇಜನ್ನು ಕಡ್ಡಾಯವಾದ ಫಾಲೋ ಮಲ್ತುಪಡು ಆತೆ ತಂದೆ ಟೀಮ್ VMF ನಿಟ್ಟೂರು ಪೇಜನ್ನು ನಿಗಲು ಕೊಲಾಬ್ರೇಟ್ ಮಲ್ಪಡು ಈ ವಿಡಿಯೋ ಅಪ್ಲೋಡ್ ಮಲ್ಪನಾಗ ಅಂಚೆನೆ ಲೊಕೇಶನ್ ಯಾನು ಸ್ಕ್ರೀನ್ ಇಡು ಡಿಸ್ಪ್ಲೇ ಆವೊಂದುಪಡು ಈ ಒಂಜಿ ಲೊಕೇಶನ್ಗೆ ಬತ್ತದ ನಿಖಲ್ ವಿಡಿಯೋ ಮಲ್ಪಡು ಅಡ್ಬಕ್ಕ ನಿಗಲಿಗೆ ಇನಾಮು ಎಂಚ ಕೊರ್ಪೇರಂದು ಪನ್ನಡ ನಿಖುಲು ಮಲ್ದಿನ ಒಂಜಿ ವಿಡಿಯೋಗೆ ಏತ್ ಲೈಕ್ಸ್ ಬರ್ತುಪುಂಡು ನಿಖುಲು ಇನ್ಸ್ಟಾಗ್ರಾಮ್ ವಿಡಿಯೋ ಅಪ್ಲೋಡ್ ಮಲ್ತುಪರತ್ತೆ ಆ ವಿಡಿಯೋಗೆ ಏತ್ ಲೈಕ್ಸ್ ಬರ್ತುಪುಂಡು ಐತ ಒಂಜಿ 25% ನಿಗಲ್ನ ಒಂಜಿ ಕನ್ಸಿಡರ್ ಮಲ್ಪೇರು ಅಡ್ಬಕ್ಕ 75% ನಿಖುಲು ಮಲ್ದಿನ ವಿಡಿಯೋ ಏತ್ ಕ್ಲಾರಿಟಿ ಉಂಡು ಅತ್ತಡ ನಿಖುಲು ಮಲ್ದಿನ ಎಡಿಟಿಂಗ್ ಸ್ಕಿಲ್ ತೂದು ನಿಖಲಿಗೆ ಇನಾಮನ್ನು ಕೊರ್ಪೇರು ನನ್ನ ದಾಯಕ ದಾಡ ಮಲ್ತಂದುಲ್ಲರು ಐನತ್ತು ಬೇಗ ಎಲೆಂಜಿದ ದಿನ ಬಲೆ ನಿಖಲ್ನ ಪುದರನ್ನು ಶನಿವಾರದ ಉಲೈ ಪಂಡ 13 ಸೆಪ್ಟೆಂಬರ್ 2025 ಉಲೈ ನಿಖಲ್ನ ಪುದರನ್ನು ವಾಟ್ಸಪ್ ನಂಬರ್ಗೆ ಕಾಲ್ ಮಲ್ತದು ರಿಜಿಸ್ಟ್ರೇಷನ್ ಮಲ್ತಲೆ ಪನ್ನೋದಿಲ್ಲ ಥ್ಯಾಂಕ್ ಯು